Krishna. ಬಗುದಿ ಹರಿದು ಎನ್ನ ಮನ ಪ್ರಸನ್ನವಾಯಿತು. ಬಾರೆ ಸಖಿ, ಬಾರೆ ಸಖಿ, ಬಾರೆ ಸಖಿ, ಮಗುವನ. ಅಚ್ಚ ಮಲ್ಲಿಗೆ ಹೂವ ಮೆಚ್ಚಿ ನುಡಿದ ತಾಯಿಗೆ, ಅಚ್ಚ ಮಲ್ಲಿಗೆ ಹೂವ ಮೆಚ್ಚಿ ನುಡಿದ ತಾಯಿಗೆ, ನಿತ್ಯ ಯೌವನ ರೂಪೆ ಭ್ರಮರಾಂಬೆಗೆ, ನಿತ್ಯ ಯೌವನ ರೂಪೆ ಭ್ರಮರಾಂಬೆಗೆ. ರಕ್ತದಾರುಣ ಸೊಕ್ಕನು ಮುರಿದು ಶೋಕನಿ ಪದೆಗಳಿಂದ. ದೇವರ ದಯೆ ಧ್ಯಾನದ ಸ್ವರೂಪ ಬಂತೇನೆ. ದಾಯಕಣ್ಣಗ ಗ್ರಾಮದ ಅಧಿಪತಿಯಾದಂಥ ಶ್ರೀ ಕ್ಷೇತ್ರ ಸ್ವಾಮಿ ಸೋಮನಾಥೇಶ್ವರ ದೇವರ ದಿವ್ಯ ಚರಣಾರ್ವಿಂದಡು ಭಕ್ತಿಪೂರ್ವಕವಾದ ಉಡಲದಿಂಜಿ ನಮ್ಮ ಪ್ರಾರ್ಥನೆ ಮಂದೊರಡಾಪುಡು. ದಾಯಕಣಗ ಹತ್ತೂರದ ಸೋಮನಾಥೇಶ್ವರ ದೇವರ ಸನ್ನಿಧಾನದ ಪ್ರಾರ್ಥನೆ ಮಂದೊಡನೆ ಪರಿವಾರ ದೇವರಾದಂಥ ಶ್ರೀ ಮಹಾಪ್ರದೇವರು ಪರಶುರಾಮ ಗೋಪಾಲಕೃಷ್ಣ ಮಹಾವಿಷ್ಣು ರಕ್ತೇಶ್ವರಿ ಪಂಚವರಿಗೆ ರಾಜರಾಜೇಶ್ವರಿ ಕಲ್ಲುಟ್ಟಿ ಕಲ್ಕುಡ ಕೊಂಡಾಡದ ಪಲ್ಟೆ ಪಿಲಿಚಾಮುಂಡಿ ದೇವರು ಮಲಯಾಳಿ ಕೋಡಿ ದೈವ ದೇವರನ್ನ ಸನ್ನಿಧಾನಡು ಮಹಂಕಾರಿ ಅಪ್ಪನ ದುಮ್ಮದಿ ಪ್ರಾರ್ಥನೆ ಮುಂದೊಂದು ಮೂಡು ವಿಶೇಷವಾದಂಥ ಪನ್ನಾಣಕ ವಿರಾಜಮಾನವಾದ ಕುರಿತನ ಧರ್ಮ ಗರ್ಭಗುಡಿಟ್ಟು ಶ್ರೀ ಬಾಲಕೃಷ್ಣ ದೇವರ ದಿವ್ಯ ಶರಣಾರ್ವಿಂದರು ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಂತ್ರೊಳಗ ಮಹಾಲಕ್ಷ್ಮಿ ದೇವರನ್ನ ಅನುಗ್ರಹ ಪ್ರಸಾದ ಪಡೆಯೊಂದು ಮಹಾಲಕ್ಷ್ಮಿ ಪನ್ನಾಣಕ ಏಪಲ ಕೂಡ ನಂಗೆ ಅಲಕ್ಷ್ಮೀ ಕೀರ್ತಿ ಕೂಡ ಪ್ರಾಪ್ತಿ ಆವದ ರೀತಿರೆ ಆ ಮಹಾಲಕ್ಷ್ಮಿ ದೇವರೇ ಎಡ್ಡೆ ಅನುಗ್ರಹ ಪ್ರಸಾದ ಕೊರ್ಪಣೆ. ಅಲಕ್ಷ್ಮೀ ಪನ್ನಾಣಕ ದರಿದ್ರ ಅಂತ್ಯ ಶ್ರವಣ ತೊಟ್ಟು ಮೂಡು ಮಹಾಗಣ ದೇವರನ್ನ ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಬಂದೊಂದು ಒವೇತರದ ಒಂಜಿ ವಿಘ್ನ ಇತ್ತನಾಣಗ ಐನ ನಿರ್ವಿಘ್ನ ಪೂರ್ವಕ ನೆರವೇರಿಸಕುತ್ತ ಶಕ್ತಿ ಪುಣ್ಯಶ್ರೀ ವಿಘ್ನ ನಿವಾರಕ ವಿಘ್ನೇಶ ದೇವರಿಗೆ ಅಂಚಿತನ ವಿಘ್ನ ನಿವಾರಕ ವಿಘ್ನೇಶ ದೇವರು ಕೂಡ ಅನುಗ್ರಹ ಪ್ರಸಾದ ಪಡೆಯೊಂದು ದಿನ ವಿಶೇಷ ಪಣ್ಣಾಣಗ ಶೋಭಾಕೃತ ನಾಮ ಸಂವತ್ಸರದ ಶಾಲಿವಾಹನ ಶಕ ಸಾರಥವರ್ಮದೂತ 24 ವಿಶೇಷವಾದ ಪಣ್ಣಾಣಗ ಜ್ಯೇಷ್ಠ ನಕ್ಷತ್ರ ವೃಶ್ಚಿಕ ರಾಶಿ ನಡೆದನುಂಡು. ಈ ಸಮಯಡು ಕೋಡೆಲ್ಲಾಗಾಯ್ತು ಕಾಂಡೆ ಬುರ್ತಗು ಎಕ್ಕ ಭಜನೆ ಪ್ರಾರಂಭವಾದಿ ಇನಿ ಮಧ್ಯಾಹ್ನ ಕಾಲಘಟ್ಟ ಕಾಂಡೆ ಬುರ್ತವು ಕೂಡ ಎಕ್ಕ ಭಜನೆ ನಡ್ತದೆ. ಮಾಧ್ಯಾಹ್ನ ಕಾಲಡು ಮಾತ ರೀತಿಯಾದ ದೇವಸ್ಥಾನ ಪಣ್ಣಾಣಗ ಮೂಡು ಭಜನಾ ಮಹೋತ್ಸವ ಅವಡು ಆನಂದ ಭಜನೆ ಅವಡು ಮಾತ ಭಜನಾ ಸೇವಾದಿಗಳನ್ನು ಕೊಡುವ ಶ್ರದ್ಧಾ ಭಕ್ತಿಪೂರ್ವಕವಾದ ಬಾರ ಹೊರಗಡೆ ನಿರ್ವಿಘ್ನಪೂರ್ವಕವಾದ ದೇವರ ಎಂಟು ಪಠಣ ಮಂತದೆ ದೇವರ ಸನ್ನಿಧಾನ ಒಪ್ಪದೆ ಕಲಿಯುಗೊಡದಂಗೆ ದೇವರನ್ನ ಪ್ರತ್ಯಕ್ಷ ಬಾರ ಮಾತು ಒಲಿಸಾರ ಸಾಧ್ಯ ಇತ್ತು. ಭಜನೆ ಪೂಜೆ ಹೋಮ ಪುರಸ್ಕಾರಾದಿ ಹೋಮ ಹವನಗಳು ಯಾಗ ಯಜ್ಞಗಳ ಮೂಲಕವಾದ ದೇವರ ಸಂಧಾನ ಇದ್ದ ಈ ಕಾರ್ಯಕ್ರಮ ಸಾಧ್ಯತೆ ಉಂಟು. ದಾಯಕಣ್ಣಗ ಮತ್ತು ರೊಟ್ಟು ಕಲಿಯುಗ ಅಂತ ಬರ್ತಾರೆ. ಕಲಿಯುಗ ಕಳೆದ ಏತು ವರ್ಷ ಅಂದ್ರೆ 5250 ವರ್ಷನೇ ಕಳೆದುಕೊಂಡು ನಂಗೆ ಪ್ರತ್ಯಕ್ಷವಾದ ದೇವರನ್ನ ದೂಡ್ಕೊಂಡಿದ್ದೀರಿ ಯೋಗ ಭಾಗ್ಯ ಇಜ್ಜಿ ಅಜ್ಜದವರಂತ ರೊಟ್ಟು ದೇವರ ಉಳ್ಳರ ಇಜ್ಜ ಪಡೆದಿರುವ ನಮ್ಮ ಜಿಜ್ಞಾಸೆ ಉಂಟು. ಕೆಲವು ಬುದ್ಧಿಜೀವಿಗಳು ಮಾತ್ರ ದೇವರ ಇಜ್ಜೇರಿ ಬೊಕ್ಕೆ ಜಪಣ್ಣಾಣಕ ನಮ್ಮ ಹಿಂದೂ ಸಂಸ್ಕೃತಿ ಇಜ್ಜಿ ಗುಡಿ ಇಜ್ಜಿ ಗೋಪುರಗಳ ಇಜ್ಜಿ ದಾಲ ಇಜ್ಜಿ ಪಣ್ಕೊಂಡು ಕೊಡಲೆ ಆಂಡ ಇಜ್ಜಪಣ್ಣಾಣ ನಮ್ಮ ಒಂಜೇ ಒಂಜಿ ಪಾತೆರ ದಾಯಕಣ್ಣಗ ಪಣ್ಕೊಡ್ತಾರೆ ವ್ಯಕ್ತಿಗಳ ಇಜ್ಜಪಣ್ಣಾಣಕ ನೀರು ಅತ್ತಂದೆ ವೇತ ಪರಿಹಾರ ಸಾಧ್ಯ ಉಂಟಾ, ಆಹಾರ ಅತ್ತಂದೆ ಕಲ್ಲು ಮುಳ್ಳು ತಿನ್ನಲು ಸಾಧ್ಯ ಉಂಟಾ. ದಯಕಣಕ ಪ್ರತಿಯೊಂದು ಕೂಡ ಈ ದೇವರ ಸಂದಾಪಣ್ಣಾಣಕ ಒಂದೇ ರೀತಿಯಾದಂಥ ವ್ಯವಸ್ಥೆ ನಮ್ಮ ಮಂತು ಕೊಡ್ತೇವೆ. ದೇವರೇ ದೇವರ ನಮ್ಮ ಪೂಜೆ ಕೊರಲೆ ಗುಡಿ ಕಡ್ದು ಕೊರಲೆ ಮಂದಿರ ಕಡ್ದು ಕೊರಲೆ ಭಜನೆ ಮಾಡ್ಕೊಳ್ಳೆ ಪೂಜೆ ಪುಸ್ಕಾರಾದಿ ಮಾಡ್ಕೊಳ್ಳೆ ಪಡ ದೇವರೇ ಒಳ್ಳೆ ಪೂಜೆ ಅತಿ ಬುದ್ಧಿಶಕ್ತಿ ಪಂಪಣೆ ದೇವರ ನಮ್ಮ ಉಂಡು ಮಂತು ಕೊಡ್ತೇವೆ ಭೂಮಿಗೆ. ಐನ ಶ್ರದ್ಧಾಭಕ್ತಿಪೂರ್ವಕವಾದ ಆಯಾಯ ಕಾಲಘಟ್ಟಗಳು ಮಂತದ್ದು ಬರೆಯದೆ ಅಂತ ಶಕ್ತಿನ ದೇವರ ಅನುಗ್ರಹಿಸಿ ಕೊಡ್ತೇನೆ. ಐನ ಶ್ರದ್ಧಾಭಕ್ತಿಪೂರ್ವಕವಾದ ಸಾರ್ವಜನಿಕ ಮಹಿಳಾ ಮಂಡಲ ಯುವಕ ಮಂಡಲ ಸಾರ್ವಜನಿಕ ಕ್ಷೇತ್ರದ ವತಿಯಿರುತ್ತೆ ಇಂಥ ಗೌರವ ಅಧ್ಯಕ್ಷರು ಅಧ್ಯಕ್ಷರು ಸರ್ವ ರೀತಿಯಾದಂಥ ಸಹಿರುವ ಸರ್ವ ಸಂಘ ಸಂಸ್ಥೆಗಳು ಒಳಗೊಂಡಂಥ ಕ್ಷೇತ್ರ ಶ್ರೀ ಶ್ರೀ ಪರಮಪೂಜ್ಯ ಶ್ರೀ ರಮಾನಂದ ಸ್ವಾಮೀಜಿಯನ್ನ ದಿವ್ಯ ನೇತೃತ್ವಡು ಮೂಡು ವಿಶೇಷವಾದಂಥ ಇದರ ಭವ್ಯವಾದಂಥ ಮಂದಿರ ಆಯರೆ ದೇವರ ಶಕ್ತಿನ ಕೊಡ್ತು ಕೊಡ್ತೇನೆ. ಆ ಸಮಯ ಮತ್ತು ಎಂಥವು ಕಷ್ಟಗಳು ನಷ್ಟಗಳು ವೇದನೆಗಳು ಆತನ ಆಂಡಜ್ಜಪಣ್ಣಾಣಗ ಜನಕನ ಸರ್ವ ಸಹಕಾರ ಮೂಲಕವಾದ ಈ ವಿಚಿತ್ರ ಒಂದು ಭವ್ಯವಾದಂಥ ಶ್ರೀ ಬಾಲಕೃಷ್ಣ ಮಂದಿರ ಮಲ್ಪರೆ ಒಂದು ಕಾರಣಕರ್ತರಾಯ್ತು ಆಯ್ತು ಅಪೂರ್ವವಾದಂಥದ್ದು ಇಲ್ಲ ಸತ್ಸಂಗ ವಹಿಸೊಂದಿದ್ದೇನೆ. ಅಜ್ಜದವರ ಆರ್ನ ಪಿರೋಡೆ ಇಂಗ್ಲು ಮಾತೆಲ್ಲ ಕೂಡ ಇದ್ದದೆ ಈ ನಮ್ಮ ಭಜನಾ ಮಂದಿರ ಕಾರ್ಯಕ್ರಮ ಕೊರಡೆ ಅಲ್ಪ ಈ ಸಮಯ ಮತ್ತು ಈ ವರ್ಷ ಪ್ರತಿ ಶ್ರೀ ಶ್ರೀ ಪರಮಪೂಜ್ಯ ಧರ್ಮಸ್ಥಳ ಶ್ರೀ ನಾಮತ್ರೊಟ್ಟು ವೀರೇಂದ್ರ ಹೆಗ್ಡೆಯನ್ನ ಅರ್ನ ದಿವ್ಯ ಹಸ್ತೊಡೆದು ಈ ಭಜನಾ ಮಂದಿರ ವಿಶೇಷವಾದಂಥ ಬಾಲಕೃಷ್ಣ ಮಂದಿರ ಉದ್ಘಾಟನಾ ಕಾರ್ಯಕ್ರಮ ಕೂಡ ನಡೆತಂದೆ. ಅಜ್ಜ ಸಮೇತ ಮತ್ತು ಅತಿ ಗಣ್ಯಾತಿ ಗಣ್ಯತ ವ್ಯಕ್ತಿಗಳು ಮಾತ್ರ ಬರ್ತದೆ. ಇಳಿತರೊಟ್ಟು 17 ವರ್ಷ ಕರೆದುಕೊಂಡು ಅಜ್ಜದಾರದೊಟ್ಟು ನಿತ್ಯ ಸಂಕೀರ್ತನೆ ಪೂಜೆ ಪುರಸ್ಕಾರಾದಿ ನಡೆದು ಬರೋದಿಲ್ಲ. ಅಜ್ಜ ಸಮೇತ ಬಾಲಕೃಷ್ಣ ಮಂದಿರಡು ವರ್ಷ ಪ್ರತಿ ಕೊಂಡಂತಿನ ಶ್ರೀಕೃಷ್ಣ ಲೀಲೋತ್ಸವ ಕೂಡ ಶ್ರದ್ಧಾಭಕ್ತಿ ಮೂಲಕವಾದ ಆ ದೇವರ ಪುಣ್ಯ ನಪಾದು ಕೊಲ್ಲೇರೆ. ಈ ಸಮಯ ಮತ್ತು ಭಾರತ ಶಾಸ್ತ್ರ ಅಂಚನೆ ಧಾರ್ಮಿಕ ಕಾರ್ಯಕ್ರಮಗಳು ವಿಶೇಷವಾದ ಕರ್ನಾಟಕ ನಮ್ಮ ತೊಟ್ಟು ನಾಟಕ ಹಾಡು ಪ್ರತಿಯೊಂದು ಕೂಡ ಧಾರ್ಮಿಕ ಕಾರ್ಯಗಳು ದೇವರ ಪೊಲ್ಲೊಡೆ ನಿರ್ವಿಘ್ನ ಪೂರ್ವಕ ನೆರವೇರಿಸಬೇಕು ಎರಡು ಪ್ರಾರ್ಥನೆ. ಐಕೊಂಪಣೆ ರಡ್ಡು ಕೈ ಸೇರಂದೆ ಚಪ್ಪಲೆ ಯಾರು ಸಾಧ್ಯ ಇಜ್ಜಿ, ರಡ್ಡು ಜನ ಸಾರ ಸೇರಂದೆ ನಮ್ಮ ಪಾತ್ರಕತೆ ಯಾರು ಸಾಧ್ಯ ಇಜ್ಜಿ, ಒರಿಯ ಉಂತು ಭರತ ನಾಟಕ ಅಲ್ಪ ಅರ್ಥ ಭೇದ ಆಗ್ಬೋದು. ಅಜ್ಜದಾರ ತೊಟ್ಟು ಪ್ರತಿಯೊಂದು ಕೂಡ ಜಪ ನಾಟಕ ಬತ್ತಿ ಕಣದ ಬೆಟ್ಟಿಗೆ ದೀಪ ಕಣದ ಬೆಟ್ಟಿಗೆ ದೀಪ ಯಾರು ಸಾಧ್ಯ ಇಜ್ಜಿ, ಬತ್ತಿ ಎಣ್ಣೆ ತುಡರು ಪೊತ್ತಾಂಡ ದೀಪ ಆ ಪೊತ್ತಾಂಡ ಮಾತ್ರ 10 ಜನಕ ದೀಪ ದೇವ ತೋಜಲು ಸಾಧ್ಯ ಉಂಟು. ಅಜ್ಜದಾರ ನಾಮ ಒಂಜಿ ಭಜನೆ ಮಂತ್ರ ಅವಡು ಪೂಜೆ ಪುರಸ್ಕಾರ ಮಂತ್ರ ಅವಡು ಅವು 10 ಜನಕ್ಕೆ ಶಕ್ತಿ ದೇವತನಕ ಅನುಗ್ರಹಿತ ಕೊರತೆ ಖಂಡಿತವಾದ. ಅಂಚೆ ಸಮಯ ಮಾತ್ರ ಈ ಆನಂದ ಭಜನೆ ಮೂಲಕವಾದ ದೇವರನ್ನ ಸಂಕೀರ್ತನೆ ಬಹಳ ಪೊರ್ಲುಡೆ ನಿರ್ವಿಘ್ನ ಪೂರ್ವಕ ನೆರವೇರಿಸಾರೆ. ಅಂಚದವರ ಶ್ರದ್ಧಾಭಕ್ತಿ ಪೂರ್ವಕವಾದ ಮಂಪಾ ಸೇವದವರ ಏತೋ ಲೋಪದೋಷ ನಮರ್ದು ಬರಲು ಸಾಧ್ಯ ಉಂಡು. ದಾಯಗಣ ಕಲಿಯುಗ ಕಲಿಯುಗದಂಗ ಪ್ರತ್ಯಕ್ಷವಾದ ದೇವರನ್ನು ಸೂಪಣ ಯೋಗ ಇಜ್ಜಿ. ಅಂಚದವರ ಈ ರೀತಿಯಾದ ದೇವಸ್ಥಾನ ಕಾರ್ಯಕ್ರಮ ತಾವನ ತಪ್ಪಿತ್ತನಾಡ ಕೂಡ ದೇವರ ಅಮೃತವನ್ನು ಒದಗಾದ ಕೊಡ್ದು ವಿಷನ ಪಾರಾದೆ ದೇವರ ಮಾತ್ರ ರೀತಿಯಾದ ಹಾಡು ರಾಜ್ಯಕ್ಕೆ ಕ್ಷೇತ್ರಡಾವಡು ಪ್ರತಿಯೊಂದು ಕೂಡ ಕ್ಷೇತ್ರಡಾವಡು ಪ್ರತಿಯೊಂದು ಕೂಡ ದೇವರ ಸನ್ನಾಡ ದೇವರ ಪೊರ್ಲುಡೆ ನಿರ್ವಿಘ್ನ ಪೂರ್ವಕವಾದ ನಿರಾತಂಕವಾದ ದೇವರನ್ನ ಸರ್ವ ಸಹಕಾರ ಮೂಲಕ ನಡಪ ಶಕ್ತಿ ಶ್ರೀ ವಿರಾಜಮಾನತರು ಶ್ರೀ ಬಾಲಕೃಷ್ಣ ದೇವರೇ ಅನುಗ್ರಹಿತ ಕೊರಡು ದೇವರ ಪ್ರಾರ್ಥನೆ. ಯಾಪಲ್ಲಕನವಲ್ಲೇ ಸ್ವಸ್ತಿ ಭಕ್ತಿ ಶ್ರದ್ಧಾಂ ಮೇಧಾಂ ಶ್ರಿಯಂ ಬಲಂ ಆಯುಷ್ಯಂ ಆರೋಗ್ಯಂ ತೇಜಃ ಭವ್ಯವಾಹನ ಶ್ರೀ ಬಾಲಕೃಷ್ಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ, ಶ್ರೀ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ, ಶ್ರೀ ಮಹಾಲಕ್ಷ್ಮೀ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ. ಯಾನಿ ಕಾನಿ ಚ ಬಾಬಾ ನಿ ಜನ.